ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೊಲ್ಮೆಲು ಕಡಲಿಡು ಪುಟ್ಟುಂಡು ಗಾಳಿ ಉಡಲಿಡು ಪುಟ್ಟುಂಡು ಗೇನ ಅಂದು ನಮ್ಮ ತುಳು ಬದುಕಿಡು ಪನ್ಪ ಜನಪದದ ಬದುಕದ ಸಾಲಿಡು ಬರ್ಪುಂಡು. ಉಡಲಿಡು ಕಾಲಿ ಗೇನ ಮಾತ್ರ ಪುಟ್ಟುನತ್ತು ನಿಜವಾಯಿನ ಯುದ್ಧಲ ನಡಪುನು ಉಡಲಿಡೆ ಪಂದು ಮಹಾತ್ಮ ಗಾಂಧೀಜಿಯ ಪನ್ಪೇರು ಆತ ಮಾತ್ರ ಬಂದುಲೆ ನರಮನಿ ತೆಲ್ಪೊಡು ದಂಡಲ ತೆಲಿಕೆ ಪುಟ್ಟುನ್ಲ ಉಡಲಿಡೆ ಕಣ ನೀರು ಒಡ್ಡುದು ಆ ಬುಲಿಪೊಡು ದಂಡಲ ಅವು ತೆಲಿಕೆಡೆ ಅವು ಉಡಲಿಡೆ ತೆಲುಪುನಗ ಬಿಮ್ಮದೆಸಲ ಅರಲೊಡ್ಡಲ ಬರ್ಪಿನವು ಉಡಲಿಡ್ದು ಪಂಪಿನ ಚಿತ್ತಿನ ಸತ್ಯಲ್ಲ ನಮ್ಮ ಹಿರಿಯಕುಲು ಬಂತಿನವು ಮೊದಲು ಅಂಚಿತ್ತಿನಲ್ಪ ಒರಿಯನ್ನು ಬುಲ್ಪ ಹೊಡಂದಾಂಡ ದಾಲ ಬಂಗಾಜ್ಜಿ ಎಲ್ಯ ಸೂಜಿ ಕಂತಾಂಡಲ ಬುಲಿಪೆ ಅತ್ತಂದಾಂಡ ಬೇತೆ ದಾದಾಂಡಲ ಮಲ್ತಂಡ ಬುಲಿಪೆ ಬೇನೆದ ಸಂಗತಿ ಬಂಡಲ ಬುಲಿಪೆ ಒರಿಯನ್ನು ತೆಲಿಪ ಹೊಡಂದಾಂಡ ನಿಜವಾದ್ಲ ಬಾರಿ ಬಂಗಾದ ಕೆಲಸ ಅಂಚಿತ್ತಿನಲ್ಪ ನಮ್ಮ ತುಳುವ ನಾಡಿಡು ಒಂಜಾತ್ ಕಲಾವಿದರುಲ್ಲೇರು ಬೋಡ್ತಿನಾತ್ ತೆಲುಪವನ ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ವಿದ್ಯೆನು 11 ಬೈದಿನ ಅಂಚಿತ್ತಿನ ಕಲಾವಿದರಿಗೆ ಒಂಜಿ ಮಲ್ಲ ಅಂಗನ ಕೊರಡು ಲೋಕದ ದುಂಬು ಅಕಲ್ನ ಆ ಪ್ರತಿಭೆನ ಕನಡು ಪಂಪಿನ ಒಂಜಿ ಅಂಗಲಪ್ಪನು ದೀವೊಂದು 7 ಕಾಲೋರ್ದು ದುಂಬು ವಿಜಯನಾಥ್ ಬಿಟ್ಟಲ್ ಚಟ್ರ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಬಡಿಯನ ಚಿತ್ತಿನ ಲೇಸ್ ಬಲೆ ತೆಲಿಪಾಲೆ ಪಂಪಿನ ಲೇಸಿನಿ ಲೋಕ ಪುಗಾರ್ತಿನ ದೇತೊಂದು ಒಂಜೊಂಜೆ ಸಾಧನೆದ ಮುಟ್ಟಿ ಕಲ್ಲು ಲೇನಿ ಏರೊಂದು 7ನೇ ಎಸಲದ ಈ ಪೊರ್ತುಡುಲ ಬಂದಲೆ ಈ ಒಂಜಿ 7ನೇ ಎಸಲಗ ಮಾಮಲ್ಲ ಸಹಕಾರ ಕೊಡ್ತಿನ ಕುಲು ಏರೆಂದು ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಬಂತ ಏಸಲು 7 ಒಂಜಿ ಮಲ್ಲ ಲೇಸಿಗೆ ಬಲದಿಂಜಾವುಡನ್ನ ಸುಮಾರು ಕೂಟದ ಕುಲು ತುಂಬ ಇದ್ದಾರೆ. ವಿಶೇಷವಾದ ನಮ್ಮ ಪರೋಡೈನ ಒಂಜಿ ಪುದರ್ ಬಂಡ ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಮಕ್ಕಳ ಒಟ್ಟಿಗೂ RR ಮೆಟರ್ನಿಟಿ ಹಾಸ್ಪಿಟಲ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ರಿಷಿ ಹಾರ್ಡ್ವೇರ್ ಮಕ್ಕಳ ಮಾತ ಸಹಕಾರ ಈ ಪೊರ್ತು ನೆನವರಿಕೆ ಮಲ್ತೊಂದು ಕೊಡಲಾತ ಸಹಕಾರ ಕೊಡ್ತಿನ ಕಲೆಯನ್ನು ಉಡಲ ಮಂಟಮಿಡೆ ಅಕಲೆಗೆ ಸೊಲ್ಮೇಲೆಯನ್ನು ಪನೊಂದು ಇನಿತ ಈ ಯಜ್ಞನ ಸುರುಮಲ್ ಮಂಚಿನ ಪೊರ್ತು ಬಂದಲೆ ಒಂಜಿ ಕಡೆ ಕಲಾವಿದರು ತನ್ಕುಲೆ ಕುಸಲ್ದ ಚಾತುರ್ಪುನು ಈ ಒಂಜಿ ಮಾಮಲ್ಲ ಅಂಗನೋಡು ಮೆರೆಪವನ ಚಿತ್ತಿನ ಪೊರ್ತುರು ಅಕಲ ಕುಸಲ್ದ ದುನ್ನ ಬನ್ನ ಏತು ಪಂಪಿನ ಲತ್ತದು ತುಂಕುದು ತೀರ್ಪುಗಾರನ ಪೀಠೋಡು ಮೂರ್ತಾತೇರು ಕೂಟದ ಇನ ಗುರ್ಕರ್ಲ ನಿಶ್ಚಿತನ ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚಿನ ಡಾಕ್ಟರ್ ಶಿವಚರಣ ಶೆಟ್ರು ಐತ ನಡುಟು ವಿಶೇಷವಾದ ಒಂಜಿ ಸಾಧಕೆ ನಮ್ಮೊಟ್ಟುಗುಲೇರು ಸಂಗೀತ ಲೋಗನು ವಿಶೇಷವಾದ ಮೆಂಚಾದಿನಾರು ಅರ್ಲಾದಿನಾರು ನಮ್ಮ ತುಳುನಾಡದ ಒಂಜಿ ಮಲ್ಲ ಸಾಧಕೆ ಗುರು ಕಿರಣ್ರು ಇನ್ನಿತ್ತಾತ ಹೊರತುಡು ನಮ್ಮ ಈ ಒಂಜಿ ಲೇಸಿಗೆ ಭಿನ್ನಾದಿಗದ ಪೀಠೋಡು ಮುರ್ತಾತೇರು ಮೂಜಿ ಜನ ಸಾಧಕರನ ಕಲಿ ನಿಕಲ ಮಾತೇರ ಪ್ರವಾದ ಮೋಕೆದ ಉಡಾಲ್ಡಿ ಎದುಕೊನೊಂದು ಈತ ಕಲಕ ಬರ್ರೆವಲ್ಲೇರು ಈ ಒಂಜಿ ಬಲೆ ತೆಲಿಪಾಲೆ ಪಂಪಿನ ಕುಸಲ್ದ ಪಂಥದ ಪುದರ್ ಈತ ಮಿತ್ತು ಪೋಡೊಂದಾಂಡ ಈತ ಎತ್ತರ ಮಿತ್ತರ ಮುಟ್ಟೋಡೊಂದಾಂಡ ಈಕ ಮಲ್ಲ ಕಾಣಿಕೆ ಕೊಡ್ತಿನ ಚಿತ್ರ ಒಂಜಿ ಅದ್ಭುತವೈನ ಚಾತುರ್ಪುನ ಚಿತ್ತಿನ ಕೂಟ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟ ಅಕಲ ಸಂಗತಿ ದಾದ ಅಂದ ಬಂಡ ನಮ್ಮ ಪನ್ನಗ ಮನ್ಪ ಪೊಸತ್ತು ಬೋಡು ದೆಪಣ್ಣ ನಂಗೆ ಕೋಡೆದ ಪುರ ಪರತ್ತು ಪರಕಟ್ಟಾಪುಡು ಮಾತೆಲ್ನ ಪೊಸತ್ತು ಕನವರೆ ಪೋರೆಲ್ಲ ಆತು ಸುಲಭಜ್ಜಿ ಪೊಸತ್ತು ಕನ್ರೆ ಪ್ರಯತ್ನ ಮಲ್ಪನ ಚಿತ್ತಿನ ಪೊರ್ತುಡು ದಾತ ಮಾತ ಯತ್ವಾಸಲಾಪುಡು ದಾದ ಮಾತ ಅತ್ರಾಣಲಾಪುಡು ಪನ್ಪಿನೇನು ಒಂಜಿ ವಿಶೇಷವಾಯಿನ ಸಂಗತಿದ ಹೊರಟು ಕಂಡ್ರೆಲ್ಲೇರು ಚಾತೆನಸ್ದ ಕೊಟ್ಟೆ ಅಂದ್ರೆ ನಮ್ಮ ತುಳುಟು ಮನ್ಪ ಹೋಟೆಲ್ ಆ ಹೋಟೆಲ್ನ ಪೊಸನ ಮಂದ ಹೋಟೆಲ್ ಮಲ್ತಿನ ಎಂಚಾವು ತೂಕ ಎದುಕೊನ್ಗ ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದ ದಾದಮಲ್ ತೊಂದಿತ್ತ ಈ ಫನ್ ಯಾನ್ ಮೊಬೈಲ್ ತೊಂದಿತ್ತ ಆತ ಒಂದು ನಿಮಿಷ ಆಜಿ ಚಕ್ಕುಲಿ ಉಂಟು ಬನ್ ಆಜಿ ಚಕ್ಕುಲಿ ಓಡೆ ಹೋತು ಬನ್ ಎಂಡ ಒಂಜೆ ಚಕ್ಕುಲಿ ಇಪ್ಪುನು ಯಾನ್ ಒಂಜೆ ದೇದಿನಿದೆ ಬಾಕಿದ ಐನು ಒಂದಿಯಾ ಯಾನ್ ತಿಂತಿ ಕೈತು ಬೋತಿನಾಲೆ ಆತಲ ಹಾಕಿದ ಅಂಗಡಿ ನಿಕ್ಕೊಂಜಿ ಉಪಕಾರ ಹಾಪುಂಡು ಬಂದದು ಇತ್ತಿನ ಪೂರ ಚುಕ್ಕಿ ಅವು ಒಂದು ಪೂರ ನಿಂಗಿಜನ ತಿಗಲೆ ದೀಜ ಉಂದಿತ್ತೆ ಹೊಟೇಲ ತವಕ ಹೊಟೇಲ ದಿ ಒಂಜಿ ಗಲ್ಲೆ ಮಲ್ಪಲೆ ಪಂಡೆ ಗಲ್ಲೆ
ಇಂದು ಯಾನ್ ಕ್ಯಾಶ್ ಇಡು ಕುಲ್ಲು వచ్చే ಯಾನ್ ಅಂದೆ. ಒಂದು ಗಲ್ಲೆ ನಂದು ಹೋಟೆಲ್ ಏಪ ಸುರು ಈ ನೀರ್ತು ಬೊಕ್ಕ ಹೋಟೆಲ್ ಸುರು ಹಾ. ಇನಿ ಮುಟ್ಟದಾದ ಇತ್ತು ಅಂಗಡಿ ಇತ್ತು ಅಂಗಡಿ ವಾ ನಮ್ಮನೆ ತಿಂದಿ ಕಾಣಲ್ಲ ನಿಂಗುನಿ ಏನನ್ನ ಜು- ಓಡೆ ಯಾ ತೂಪೇನ್ ಮೋಲು ಜೇಯ್ದಾಲ್ ಕಾಲೆ ಪುಲ್ಲಗಾಂಡೆ ಸೀರೆದಾಲ್ ಪೊಂಡು ಈತು ಚುಕ್ಕಿ ತೂತಾರೆ బాగా చూడండి ఎంత ఉందండి దాని నేను కండని అను మాతలు అబ్జర్వ్ మళ్ళీ తొంది చెప్పాను అవు నేనే పుదిలా అందప్ప ఈ నిర్దు ఒక్క ನಮ್ಮ ಸ್ಟೈಲೇ ಚೇಂಜ್ ಆಪುಂಡು ಅಂದಿ ಹೋಟೆಲ್ ನಮ್ಮ ಹೋಟೆಲ್ ಪಾಡ್ದ ಗೊತ್ತಾಯ್ಜಾ ಹೋಟೆಲ್ ಪಂಡ ಎಂಚಿನ ಹೋಟೆಲಿಯಾ ಇತ್ತದ ಜನಕ್ಲೇಪುರ ಅಂಟತ ಆಪುಜಿ ಪೂರಾ ಆಪುಜಿ ಎಡ್ಡೆಡ್ ಕೊರ್ನ ಆಪುಜಿ ಐಕ್ ನಮ್ಮ ದಾದ ಮಲ್ಪಡ ಬನಕ ಇಲ್ಲದ ಸ್ಟೈಲ್ ಇಲ್ಲದ ಫೀಲಿಂಗ್ ಕೊರಡು ಮನೆ ಊಟ ಅಲ್ಲ ಬೋಡುವಾರ್ದು ರತ್ತ ಮನೆ ಊಟ ಅಂದು ಐಕ್ ಈ ನಿರ್ದು ಒಕ್ಕ ನಮ್ಮ ಸ್ಟಾರ್ಟ್ ಅವ ಡಿ ಮನೆ ಊಟ ಅಂದ್ ಏನನ್ನ ತುಲಿಗೆ ಒಂಜಿ ಶೋಕದ ಸೀರೆ ಕಂತು ನಿನ್ನ ಕರ್ಮನ ಸೋಕುದ ಸೀರೆ ತುತ್ತೋಡು ಗೀರಕ್ಕೆ ನಕಲು ಬಣ್ಣಕ ಅಂತ ಪಂತು ಜಾನು ಒಂದು ಕರ್ಮ ನಿನ್ನ ಅಂದ ಅಂದಂದ್ ಕಲ್ಲರ್ದ ಕಂತು ಕೊಡ್ತಾರತಿ ನಾನು ಮುರಾನಿ ಧೂಪದ ಕಟ್ಟೆ ಅಂತ ಕನತು ಕೊಡ್ತು ಜನ ಕೊಡ್ತಾರತಿ ಅಂದ್. ಅವ್ ಎಂಚಿನ ಕಲ್ಲರ್ ಬಾಲ್ದಿಡು ಮುರ್ಕನಗ ಕಲ್ಲರ್ ಮಾತ ಬಾಲ್ದಿಡಿ ಗೊತ್ತುಂಡಿ ದಿ ಅವ್ ಮಾತ ಸೈಯಡ್ ಅವು ಒಂಜಿ ಚೈನಾಡ್ ಬೈದನ್ ಗತೆ ಕೊರೋನಾ ಅವು ಸೀರೆ ಕನಲಿ ಅವು ಸೀರೆನ ಅತ್ತೆ ಅವು ಸೀಕ್ ಕನವಡ ಆನಮನ ಜನಕ್ಕಳು ಪೂರ ಸೈಯೊಂದುಲ್ಲರ ಅಲು ಸೀರೆದ ಸುದ್ದಿ ಗೊತ್ತಲ್ಲ ಅಲು ಶೀ ಅವಂಡು ನಂಗೆ ಊರ್ದಕಲ ಇಸ ಬಾರಿ ಬೊಡ್ಚಿ ಗೊತ್ತಾಯ್ಜಾ ನಂಗೆ ನಮ್ಮ ಹೋಟೆಲ್ ನಡಪೋಡಿ ಎಡ್ಡೇರಿ ಅಂಜಾದು ಎನ್ನ ಇನಿದು ఒక ಹೊಸ ಕಾನ್ಸೆಪ್ಟ್ ದಾದಂದ ಪನ್ನಾಗ ಇಲ್ಲದ ಫೀಲಿಂಗ್ ಗೊತ್ತಾಯ್ಜಾ ಇರಕ್ಲೆಗೆ ಇಲ್ಲದ ಫೀಲಿಂಗ್ ಕೊರಂಡ ಸರಿ ಆಪುಡು ಮನೆ ಚೆಜ್ಜಿ ಆಯ್ ಒಲ್ಲಿ ಆಯ್ ಉಲೈ ಪುಡಿ ನಬೆ ಓಯ್ ಒಲ್ಲಬೆ ఓ ಹಾ అదే ಒಲ್ಲ ಈ ಒಲ್ಲ యాన్ మూల బాజానే కొందులే ಬಾಜಾನ್ ದೆಕ್ಕುನು ಐನಾಜಿ ದಿನ ಗಿರಕಿ ಅಜ್ಜಿ ಬಾಜಾನ್ ಸಾವು ದೆಕ್ಕುನೈ నెట్టి ఎక్కలు తిట్టండు పోపాను సావు అయిందెక్కొచ్చా ಬಲ ಗಿರಕಿ ಬರ್ರೆ ಅಂಡ್ ಬಲ నాదే ఇరునా ಅದೇ ಎಂದು ನಿಕ್ಕು ಆತ ಬಂಗೋಡಿ ಅನ್ನ ಎಂಜಿನ ಮಾಲ್ದಿನ ಗೊತ್ತು ಜನಕ್ಕೆ ಈ ನೀಡ್ದು ಒಕ್ಕ ಹೊಸ ಶೈಲಿ ಇಲ್ಲದ ಫೀಲಿಂಗ್ ಕೊರೋಡು ಗಿರಕಿಲು ಊರ ಬರ್ಪೇರಿ ಎಂಚ ಮೇಂಟೆನೆನ್ಸ್ ಮಾಡ್ಬೋದು ರೆಡಿ ಇಲ್ಲತ್ತ ಐಕೆ ಎಕ್ಕಲ್ದೆ ಬಿಟ್ಟಿನ ಗೊರ್ಪಿನ ಎಕ್ಕಲ್ಲ ಬೇಕೇನತ್ತಮ ಬಕ ಯಾನು ಇದವಲ್ಲ ನಮ್ಮಡ ಎಂಚಿನ ಮಾತ ಸ್ಪೆಷಲ್ ಉಂಟು ಗೊತ್ತು ನಿಕ್ಕು దాదండు ಕುಡುತ್ತ ಚಟ್ನಿಲ ಕುಡುತ್ತ ಸಾರ್ಲ ಗಂಜಿಲ ಉಪ್ಪುಲ ಈತಿ ಅವು ನೆನಪುದಿಲ್ಲ అవు వర్కౌట్ ఆపుజీ అవు వర్కౌట్ ఆపుజీ ಯಾರು ಬನ್ನಿಲ್ಲ ವರ್ಕೌಟ್ ಆಪದಿಂದ ಕೊರ್ನಾಕ ರೀತಿಡ್ ಕೊರೋಡು ಗೊತ್ತಾಯ್ಜಾ ಒಂಜಿ ಫೀಲಿಂಗ್ ಕೊರೋಡು ಇಲ್ಲದ ಲೆಕ್ಕಕ್ಲಿನ ಟ್ರೀಟ್ಮೆಂಟ್ ಮಾಡ್ಬೋದು ದಯಗೆ ವರ್ಕೌಟ್ ఓ ಆಪ కుడుత చట్నీల గంజిల ತಾనండి. ఎంచిన అవు బ్రో వర్కౌట్ ఆజి సా ಏರು ದನಿ ಏರು ఇరు ಬಕ ಈ ಮನಿ ಬಂದಗೊಳ್ಳು ಯಾನ್ ಏತು ಬಂಡೆ ನಾತ ಮಲ್ತೊಂದು ಮನಿ ಬಂದಗೊಳ್ಳು ತೂಕ ಮಲ್ಲ. ಗಿರಾಕಿ ಬಂದಾಗ ಯಾನ್ ಸುಧಾರ್ಪ ಇದನ್ನ ನೀವು ತೂಲೆ ಗಿರಾಕಿ ಎಲ್ಲ ಬತ್ರ ಯಾರು ಮೇನ್ ನೀರು ಮೈತು ಇವ್ರು ರೆಡಿ ಮಾಡ್ತದ ಅವ್ರು పూర రెడీ ఆతను యాన్ ఎంట్లి ಬರ್ತಾ ಬಂದೇತ ಮಾರ ಬರ್ತಾ ಬಂದೇತ ಅಂದ್ ಯಾನ್ ಪೈಲಟ್ ಗಾನೈತೆ ಅತ್ತ ಮಾರ ಪೈಲಟ್ ಬಡ ಆಪಜ ಮಾರ ಯಾನು ಒಣಸ್ ಮಂತ್ ಬರ್ತೆ ನಿತ್ತು ಒಣಸ್ ತಿಕ್ಕುದ ಹಾ ವಿಮಾನ ತಿರ್ಗಾದ ಉಂಟು ಜನ ಮಾರ ಉಂಟಾದ ಜನಲಪ್ಲೆ ಬರ್ತಾನೆ ಆನ ದಾದಗೆ ಗಗನ ಸಗಿನ ದಾದಗೆ ಬಜ್ಜಿರಲ್ಲ ಸುನ್ನಲ್ಲ ಬಜ್ಜೆ ಉಂಡಿಗೆನಾ ಹಾ ನೀವು ಜನಲಪ್ಲೆ ಏನಿತ್ತು ಬರ್ಪೆ ಅಪ್ಪ ಒವ್ವನಲ್ಲ ಅಂದ್ ಈ ವಿಮಾನ ಉಡುಪಿನ ವಹಿವಾಟ ಮನೆ ಊಟ ನಾನು ಎಡ್ಡೆ ಕಡೆಗೆ ಬೈತೆ ಒಂದು ಎಡ್ಡೆ ಒಣಸ್ತಿಕ್ ಅವಂದು ಕೈ దగ్గర ಬೇಸು ನೀರೊಂದೇ ಖರ್ಚು ಮಂತ್ಲಿ కొల్లి ಓಲಂಬಿ ಪಲಂಬಿ ಇರೇಗ ಬಾರಿ ಖುಷಿ ಡೈವಲ್ನಿಗೆ ನಾನು ಇಲ್ಲದ ಫೀಲಿಂಗ್ ಬರ್ಪುಂಡು ಇರೇಗು ಒನಸ್ ಮಲ್ಪನಾಗ ಇಲ್ಲಲ್ಲಿ ಇತ್ತಿಲಕ್ಕೆ ಆಡತ್ತ ಬತ್ತಿ ಇಡೀ ಊರು ತಿರುಗಿದು ಬೋರಿದ ಲೆಕ್ಕ ಒನಸ್ತ ಟೈಮ್ ಅನಗ ರೆಡಿ ಇಲ್ಲಿ ನಿಕ್ ಬೆನ್ನೆ ಸಾನ್ನಿ ನಿಕ್ ನಾಯೇ ಒನಸ್ತ ಟೈಮ್ ರೆಡಿ ಇಲ್ಲಿ ಬರ್ಪಾಯಿ
ಒಣಸ ಬರ್ತೀನಿ ಬೆಟ್ರ ಸನ್ನೆ ಅನಕ್ಕೆ ಇಲ್ಲ ತಕ್ಕಳು ಏನು ಮಂಡೆ ಚುರುಲ್ಲ ಹೋಗುತ್ತ ಅನಕ್ಕೆ ಅಂದಮ್ಮ ನಾಯಿ ಬಾರಿ ಬತ್ತೆತ್ತ ಬಾರಾಗಿ ಊರೊಮ್ಮೆ ತಿರ್ಗಿದ್ ಬರ್ಪೀನಿ ಏರ್ ಬಚ್ಚಲ್ಲೊಟ್ಟಿಗೆ ಮಾತ್ರ ಕ್ರಿಕೆಟ್ ಹೋಗುದು ಬರ್ಪೀನಿ ಒಂಜಿ ಬೂತೋಗ್ ಪೋಯಿ ಪನ್ನಾಗ ಬರ್ಪೇನ ಅವು ಬರ್ಪುಜಿ ಮಾರಿ ಸಂತಾನದೈ ಇಲ್ಲ ರೊಜ್ಜಿ ಹಚ್ಚಿಲ್ಲ ರೀ ಇಲ್ಲ ತಕ್ಕಳು ಬಾಕಿ ತಕ್ಕಳು ಇಲ್ಲ ರೀ ಅವ್ರ ಗೇನುಂಡೆ ಬಾಗಿ ಬೋಡಿಗ ಇರಲ್ಲ ಅತ್ತಿಗೆ ಒಂಜಿ ಚೂರ್ ಬುದ್ಧಿ ಬೋಡಿ ಅರಲ್ಲಿ ಇತ್ತಿನ ಬಚ್ಚಲ್ಲೊಟ್ಟಿಗೆ ಬರ್ಪುನು ನಿಂಗು ಅಲ್ಲ ಕುಡುಲ ಸಾರ್ಲ ನಿಂಗು ಅತ್ತಿಗೆ ಹಾ ಫ್ರೈ ದಾದೊಂದು ಫ್ರೈ ನಿನ್ನ ಮುಸುಂಟು ಫ್ರೈ ಬೇತೆ ಕೇಡು ಬರ್ಪೇಯಿ ಅತ್ತಿಗೆ ಫ್ರೈಗೆ ಏನೊಂದು ಈರುಳ್ಳಿ ಉಳ್ಳಿ ಜನ್ಮೋಡ ಆಗ ಫೀಲಿಂಗ್ ತಿಕ್ಕುದುಪ್ಪ ಇಲ್ಲದ ಫೀಲಿಂಗ್ ಓಲ್ ತಿಕ್ಕೊಂಡು ಎತ್ತೆ ಭಾರಿ ಖುಷಿ ಆಟಕ್ಕೆ ಏನ್ಗೆ ಒಂದು ಸುಕ್ಕ ಉಂಡೆ ಹಾ ಸುಕ್ಕ ಸುಕ್ಕ ಮೋನಿನ ಸುಕ್ಕದಲ್ಲ ಕಾತದ ಸುಕ್ಕಗೆ ಕೂಡ ಬೇತೆ ಈಗ ಅತ್ತಿಗೆ ಊರೊಮ್ಮೆ ತಿರ್ಗೊಂಡ್ ಬಂದ ಸುಕ್ಕ ಬೇತೆ ನಿಕ್ಕ ಇಲ್ಲದಲ್ಲ ಕನೆ ಆತಿದ್ದಿ ಅಣ್ಣ ಅವನ ಸ್ವಲ್ಪ ಎಂಚಾಂಡ್ ಇಲ್ಲದ ಫೀಲಿಂಗೇ ಬರ್ಪುಜ ಮುಲ್ತಪುರ ಹವಾಮಾನ ತೂನಗಿರಗಿ ಇಲ್ಲದನ್ನೇ ಎನ್ನುಜ ಅದೇ ಎಂಚಾತನು ಎಲ್ಲಿ ಬಾರಂಗಿಲ್ಲ ಕಾಂಡು ನಾ ಇಲ್ಲ ನೆರ್ಪೆರ್ದು ಇಡೇ ಬೈತೀನಿ ಮೂಲನಿಗೆ ನಾನು ಎರಡನೇನಾ ಕುಸಾಲ್ಗೆ ಎಂಚ ಕುಸಾಲಗೊಂದು ಗಾತಿಗೂ ಮನೆ ಊಟ ಇನ್ನ ಮನೆ ಊಟ ಸೂದಿನ ನತ್ತ ಬಲೆ ನನ್ನರ ಬಲೆ ಏನು ಇನ್ನು ಅಮ್ಮಳ ಬಂದು ಅಲ್ಲಿ ಕೊನೆ ಅವೇನು ಕೊನೆ ಅಲ್ಲಿ ಉದ್ದ ತೂಪಲೆ ನಿಗ್ಲ ಕರ್ಮ ನಿಗ್ಲ ಅಂತೆ ಒಕ್ಕಡೆ ಬಲಸಿನಿ ಇಲ್ಲದ ಊಟ ಮನೆ ಊಟ ಯಾನ ಪಂಡನೆ ಜನ ಅವು ಪೂರ ಫೀಲಿಂಗ್ ನಡಪುನ ಇಲ್ಲದ ಫೀಲಿಂಗ್ ನಿಗ್ಲ ಗಂಜಿ ಕುಡುತ ಸಾರ ಪೂರ ನಡಪುನ ಎಂಚಿನ ಇಲ್ಲಲ್ ನೆರ್ಲಕ ನೆರ್ನ ಏರಂದಲ ಮೂಲೊಂಚೂರು ನೆಮ್ಮದಿ ದಿಕ್ಕಡಂದು ಹೋಟೆಲ್ಗೆ ಬರ್ಪಿನಿ ಇಲ್ಲದನ್ನೇ ನೆರಡೆ ಕೇಂದ್ರ ಹಾಕಲು ತಯಾರಿಲ್ಲೇರ ದಾಲ ಪಡಿച്ചു ಯಾನು ಯಾಂದು ಮುಕ್ಕಳಿಗೆ ಇನ್ನೆ ಗೊತ್ತನ ಏರಂಡಲ ಕಸ್ಟಮರ್ ಬನ್ನಗ ಒಂಜಿ ಇಲ್ಲ ಬರಡು ಎಂಚ ಬರಡು ಅಕ್ಲಿಗೆ ಒಂಜಿ ಕಣ್ಣನಿ ಬುಡಿದಿ ನಿಕ್ಕಲು ಎಂಚ ಪಾತಿ ಇರುವರ್ತುಲ್ಲ ಇಲ್ಲಲ್ ಅಂಚ ಬರಡು ನಮಕ್ ಅವು ಮಂಡೆ ಎತ್ತಿಜಿಯ ನಮ್ಮ ಏನ ಪಂಡ ನೆರಡ ನೆರಿ ಇಲ್ಲದ ಮಗೆ ಆಪೆ ಇಲ್ಲದ ಮಗೆ ಊರಿಯ ಮಗೆ ಇಲ್ಲ ಮಗೆ ಆಪೆ ಎಂಚ ಮೋಕೆ ಬಿಟ್ಟಡು ಎಂಚ ಮೋಕೆ ಯಾನಿತ್ತೆತ್ತು ಕಸ್ಟಮರ್ ಬನ್ನಾಗ ಇಲ್ಲದ ಸ್ಟೈಲ್ಡೇ ಪಾತಿರ್ವೆ ಎಂಚ ಪಾತಿರ್ವೆ ಏನಂತೂದು ಕಲ್ಪಿ ನಿಗಂತಿ ಇತ ನಿಗಲು ಕಂಡನಿ ಬಡಿದಿ ಎಂಚ ಪಾತಿರ್ವೆ ಅಂಚಿನ ಫೀಲಿಂಗ್ ಅಂಚಿನ ಮೋಕೆ ಬರು ಇರಜಲ್ ವೈದ್ಯ ಅಲ್ಲ ಒಂಜಿ ಪುಣ್ಯ ಬರಂದಿಲ್ಲ ಅಲೆಗಿತ್ತಿನ್ಯ ಈಗ ದಾಲ ಟೆನ್ಷನ್ ಅಲ್ಪ ಆಲ್ ನನ್ನ ಏಪಲ ಇಡಿಗೆ ಬರಂದುಪ್ಪಲ್ ಗಡಿ ಬರ್ಪಲ್ ನೇ ಆಲಿತ್ತೆ ಪೊನ್ನಡ ಎಂಚ ಪಾತಿರಡುಂದು ಎಂಡ ಕಲ್ಪಲಿ ನಿಖಿಲ್ ಕಡೆ ಬಂದಿಜ ಕಂಡನಿ ಬಡಿದು ಎಂಚ ಪಾತಿರಡುಂದು ಅಂಚ ಪಾತಿರು ನಿಖಿಲ್ ಪಾತಿರವಲ್ ಮನೆ ಊಟ ಅಪ್ಪ ದೇವರೇ ಏತ್ ಸಮಯ ಉಂಟು ಮನೆ ಊಟ ಈ ಹೋಟೆಲ್ ಮನಸ್ ಮಲ್ ಬಂದೆ ಇನಿ ಸಖತ್ ಮನಸ್ ಮಲ್ಪಡೆ ಶೂ ಇಮೆ ಒಂಚಿ ದಾಯ ಕಾಲ್ ಕೊಡ್ತು ಸೈಪೇಂದು ಕಣ್ಣುಡ್ದು ಅಂದಿ ಲೆಕ್ಕ ಹಲೋ ದಾದಿ ಚಿನ್ನು ಓನಿ ಬಂಗಾರ ಬರ್ಪಿ ಬಂಡಿನಂದಿ ಯಾನ್ ಮನಸ್ಸಿಗೆ ಬೈದೆ ದಾನೆ ಇರಗ್ಲ ಮನಸ್ ಪಾರ್ಸಲ್ ಕನ್ನೋಡ ಸರಿ ಚಿನ್ನು ದಾದಿ ಏ ಆ ಪ್ಲೇಸ್ ಬುರ್ಚಿ ನಮ್ಮ ಮಾಮೂಲಿ ಪ್ಲೇಸ್ ಉಂಡತ ಅವಲೆ ಮಲ್ಪುಲೆ ಯಾನಿರಡು ಏ ಪಣ್ಣಲ ಕಾಸ್ಗೆ ಅಂತೇನಾ ಒಂಜಿ 2000 ಪೇಟಿಎಂ ಮಲ್ಪುಲೆ ಬಾಯ್ ಚಿನ್ನು ಲವ್ ಯು ನೀರೊಂತ ಖರ್ಚು ಮಲ್ಪುಲೆ ಪಾತರಲ್ ಗಾಲಿ ತೂಪಿನಿ ಮಾತ್ರ ಅವೇ ಕಂಡನಿ ಬಿಡಿದಿ ಪಾತಿರ್ ಲೆಕ್ಕ ಪಾತಿರು ಅನ್ನ ಜೇಜ ತೂಲ ಎಕ್ಸ್ಕ್ಯೂಸ್ ಮೀ ಎಸ್ ದಾನಿದೆ ಎಡ್ಡೆ ಮಗ ಸೌಖ್ಯನಾ ಯಾನ್ ಸೌಖ್ಯ ಈ ಯಾನ್ ಸೌಖ್ಯಪ್ಪ ಹೆಂಗದಾನೆ ಸಜ್ಜಿಲ್ಲ ಭಾರಿ ಅಪರೂಪ ಅನ್ನಂದು ಅಂಚೀರ್ಲ ಮಸ್ತ್ ಅಪರೂಪತ್ತಿ ಯಾಕಪ್ಪನ ಮೂಲತ್ತ ಈ ಅಲ್ಪಪ್ಪನ ಸೋನಸ್ ಉಂಟು ಮರ ಅಂದಂದು
ಯಾನ್ ಅವಳು ಈರ್ ಮೂಲು ಈರ್ ಮಸ್ತ್ ಸಮಯ ಅಂಡ್ ಬರಂದೆ ಅನ್ನೊಂದು ಮಸ್ತ್ ಸಮಯ ಪಲಕಾತಂತೆ ನೆನಪೇ ಚೆಂಕೀರ್ನ ನನ್ನ ನೆನಪರ್ಪುನು ಗಡಿಗೆ ಚಟ್ನಿ ಪರಂಗುಂಡು ಕುಡುತ್ತಾ ನೀವು ಆರೋಗ್ಯ ಪುರ ಎಂಚುಂಡು ಆ ಆರೋಗ್ಯದ ಬಗ್ಗೆ ಯಾನ್ ಮಸ್ತ್ ಕೇರ್ಗೆ ತೊನ್ಬೆ ನಮಕ್ ಆರೋಗ್ಯ ಮೇನ್ ಅತಿ ಕ್ಯಾರ್ ಬೋರ್ಡು ಆ, ಎರಡೊಂಜಿ ಕೇನ್ ರೆತ್ ಆ, ಇರ ಬಿಸ್ನೆಸ್ ಪುರ ಎಂಚುಂಡು ಬಿಸ್ನೆಸ್ ದಾದ ಪನ್ಪರು ಅಂದಾನೆ ವಹಿವಟ್ ಮಸ್ತ್ ಡಲ್ ಪೂರ ಬೂರ್ದೆ ಪೋತುಂಡು ನನ್ನ ಮಾರ್ಕೆಟ್ ಪೂರ ಬೂರ್ದು ಮುರಂದ ಗಾಲಿ ಬರ್ಸಕ್ ಪೂರ ಸೀಟ್ ಪೂರ ರಾದು ಮಾರ್ಕೆಟ್ ಬೋರ್ದು ಕಾಮಿಡಿ ಕಾಮಿಡಿ ದಾದಿ ಇರಡ ಎಂಚ ಕೇನು ಗೊತ್ತಾಪಿ ಒವ್ವೇ ವಿಷಯನು ಡೈರೆಕ್ಟ್ ಪನೋಡಿಗೆ ಏನಿತ್ತ ಡೈರೆಕ್ಟ್ ಪನ್ಪೆ ಈರಿಂಕ್ ಮಸ್ತ್ ಲೈಕ್ ಆಯ್ರಿ ಡೈರೆಕ್ಟ್ ಪನುಡು ಕೆಲ ಉಲ್ಲ ಸುತ್ತು ಸುತ್ತು ಬರ್ಪುನು ಇಂಕ ಇಷ್ಟ ಎನ್ನ ಟೈಮ್ ವೇಸ್ಟ್ ಅತ್ತಿ ಹಾ. ಈರಿಂಕ್ ಮಸ್ತ್ ಇಷ್ಟ ಆಯ್ರಿ ಅನ್ನೆ. ದಾದಿತ್ತಿನಲ್ಲ ಓಪನ್ ಅತ್ ಬಂದಿರಲಿ ಎಂಕೀರ್ ಮಸ್ತ್ ಲೈಕ್ ಅತ್ತ ಅವಿರಗಿಂದ ಮಾತಿರಿ ಗ್ಲಾಪಿನತ್ತಿ ದಾದಿ ಎಂಕೀರ್ಡ ಮಸ್ ಅಂಜ ಇರ್ಡ ಪಾತಿರ್ಗ ಅಂದ ಯಾನು ಎತೋ ಪನ್ನುಲ್ಡ ಪಾತಿರ್ದೆ ಅಂಡ ಇರ್ಡ ಪಾತಿರ್ನ ಕೊಂಚ ಫೀಲಿಂಗ್ ಬೇತೆ ಅನ್ಸೆ ಯಾನ್ಲ ಮಸ್ತ್ ಆನ್ಲೈನ್ ತೂತೆ ಅಂಡ ಇಂಕ ಈರ್ದಲ್ಲ ಸ್ಪೆಷಲ್ ತೋಚಿ ಡೈರೆಕ್ಟ್ ನುಪ್ಪುಲ ಪರಂಗುಂಡು ಅಂದು ಅಪ್ಪಗಂಡ ಡೈರೆಕ್ಟ್ ವಿಷಯ ವರ್ಕ ಬಂದೆ ಉನ್ಕನೆ ಉನ್ಕ ಉನ್ಕ ಇಂಕ ಮೂಲ್ ತೂನಗುಡತ್ತಿ ನಮ್ಮ ಇಲ್ಲಕ್ಕೆ ಬತ್ತಿಲಿಕ್ಕೆ ಅವು ಬೋಟ್ ಬೋಟ್ ಉನ್ಕ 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 ನು ಒಯ್ಕಲ ನಮ್ಮ ಉಲೈ ಉನ್ಕ ಬಾಗಂಪಾರು ಡೈರೆಕ್ಟ್ ನು ಇಂಡೈರೆಕ್ಟ್ ಪೋಯ್ ಪೋಯ್ ಉನ್ಕ ಬಲೆ ಅಯ್ಯೋ ದೇವಿರಿನಿ ಏತ್ ಪಕ್ಕ ಸಟ್ಟು ಮಲ್ತಿ ಗಿರಕಿನ ಈತ ಚಾಲು ನಿಂಗೆ ಗೊತ್ತೇ ಐತಿ ಅತಿ ಚೆಕ್ ಅಯ್ಯೋ, ಏತ್ ಪಕ್ಕ ಸಟ್ ಮಾಡ್ತೀಯ ಗಿರಕಿನ ವನಸ್ ಮೂಲು ವನಸ್ ಪೋಯ್ನಿ ಅಕ್ಕಲು ವನಸ್ಪುರ ಮೂಲುಂಡಿ ಆಯ್ ಒಡೆ ಪೋಯ್ನಿ ಜೋರು ಉಂಟು ಅರ್ಥವನ ಸಾತಿನ ಆತಿ ಆತೆ ಪೋಂಡ್ಯ ತಾನೆ ಮೂಲ್ ಮಾತ್ರ ಮನಸ್ಸಿಪ್ಪಡನ ಯಾನ್ ಎಂಚೆಂಚಿನ ಕೊಡು ಮನಸ್ಸು ಮಲ್ತಿನ ಯಾನಂಚೂರು ಸ್ಪೆಷಲ್ ವನಸ್ ಬರ್ ಮೂಲ ಉಂಟು ಬಿಡ್ತಾ ನನ್ನ ಅವಲಜ್ಜಿ ಒಂದು ಲಜ್ಜಿ ಮಣಿಪಂದಗುಲ್ಲು ಅತ್ಯಾಯ ಸೀದಲು ತುಂಬೋತೀನಿ ಉಲೈ ಸಂತೆ ನುಪ್ಪು ಮೂಲುಂಡಾಯ್ ಉಲಾಲೆ ತುಂಬೋತಿ ಮಾರಿ ಗಿರಕ್ಕಿನ ಕೊಂಚ ವಾನ ಮುನಿ ಹಿಡ್ಕೊರ್ನಲ್ಲ ಆಪುಜಿ ಬನ್ನಾಗ ದಾರ ಸಂಗತಿ ಗೊತ್ತಾ ನಿಕುಲ್ ಇಲ್ಲದಕ್ಕ ಫೀಲಿಂಗ್ ಕೊರ್ನಲ್ಲ ಆಪುಜಿ ಅವು ಬನ್ನ ಇಲ್ಲದ ಫೀಲಿಂಗ್ ಒತ್ತಿ ನಿಂಗೆ ಹೆಚ್ಚಿನ ಇಲ್ಲದ ಫೀಲಿಂಗ್ ಇನ್ನ ಅಂಚನ ಇಲ್ಲದ ಫೀಲಿಂಗ್ ದಾನೆ ಹೋಟೆಲ್ ಅರ್ಥೋಡು ಮುರ್ತಾವನುಂದ ಆಂಡು ಬಿಡು ಈತ ದಾದ ಮಲ್ಪುನಿ ದಾದ ಸಾವಲ್ಪನೆ ನಿಖಿಲ ನಿಖುಲ ಆನ ಜನ್ಮ ಪುಟ್ಟಿನಿ ವೇಷ್ಟಿ ನಿಕ್ಲೆ ತಾಲ ಆಪುಜಿ ಗೊತ್ತಾಂಡಿ ಗಿರಕ್ಕೆ ಸಟ್ಟು ಮಲ್ಪುನಿ ಎಂಚ ಬಂದು ಏನನ್ ತೂದು ಕಲ್ಪುನಿ ನೀನ ನೆಂಜ ತೂದು ಕಲ್ಪುನು ಕಲ್ಪುಲೆ ಇತ್ತೆ ತೂಲೆ ನೀ ಯಾನ್ ಎಂಚ ಸಟ್ಟು ಮಲ್ಪೆ ತೂಲೆ ಯಾರು ನೋಡಿ ಕಾಟಿನ ಹೆಚ್ಚಿನ ನೀರು ಕಟ್ತೀನಿ ಪೂರ ಈರ್ನ ಮುಂತಲಿ ಇತ್ತೆ ಉಂಡತಿ ಗಿರಕ್ಕಿನಕ್ಕುಲ್ ಬಂದಾಗ ಯಾನ್ ಗಿರಕ್ಕಿನಕ್ಲಿಗೆ ಎಂಚಿನ ಮಾತ ಐಟಮ್ ಕೊರೋಡು ಬಂದು ಅವು ಎನ್ನಂಚಿನ ಪೊನ್ನಡ ತೋದು ಕಲ್ಪಲೆ ಪೊನ್ನಡ ತೋದು ಕಲ್ಪಲೆ ಅಲ್ಲಿ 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 ಬತ್ತನತ್ತೆ ಗಿರಕ್ಕಿ ಇತ್ತ ತುಲಿ ಭಾರಿ ಚೌಕಾಟ್ ಭಾರಿ ಖುಷಿ ಆನಿಕ್ ಭಾರಿ ಖುಷಿ ಆನಿ ಮನೆ ಊಟ ಆತ ಒಂದು ಏರ್ಪೋರ್ಟ್ ಮಿಂಚುಂಡು ಒಂದ್ ವರ್ಷ ಒಂಜಿ ವರ್ಷ ದಿಂಚುಂಡು ಒಂದು ವರ್ಷದ ಒಂಜಿ ವರ್ಷ ದಿಂಚುಂಡು ಮೇಕ್ 2 ವರ್ಷ ಆಪುಂಡು ಅಂದ ಡೀಲ್ ಉಂಡು
ಟೈಲುಂಡು ಟೈಲುಂಡು. ಟೈಲುಂಡು ಒಂದು ರಾತ್ರಿ ಎತ್ತು ಬಿಟ್ಟು ಮುಟ್ಟಪ್ಪುಂಡು ರಾತ್ರಿ ಒಂಜಿ ಪುಲ್ಯ ಮುಟ್ಟ ಪುಂದಾನೆ ಅದು ಪುಲ್ಯ ಮುಟ್ಟಲ್ಲ ಪುಡು ಮೂಜಿ ಮೂಜಿ ಗಂಟೆ ಬಾರಿ ಸೊಕ್ಕದ ಮನಸ್ಸು ಬಾರಿ ಸೊಕ್ಕದ ಮನಸ್ಸು ಮುಡ್ತ ಸಾವಿರ ಒಂಜಿ ಆತು ಸೋಕು ಪರಂಗದುಂಡು ಬೊಕ್ಕ ಬಾರಿ ಖುಷಿ ಅಂಡಿಕಲ್ಲ ನಿಕಲ ಹೋಟೆಲ್ ಬರ್ತದೆ ಬಾರಿ ಖುಷಿ ಅಂಡಿ ಏಪಲ ಬರಂದು ಪೋಡು ದಾನೆ ಬರಂದೆ ಶಕ್ಕೆ ಬರ್ಕ ಬರ್ಕ ಪಲ್ಲೆಕ ಒಂದು ಹೆಗ್ಗಿನ ದನಿ ಇருந்து ಗೊತ್ತಾಯ್ತು ಓ ವೀರ ಬಾರಿ ಸೋಕು ಮೆಂಟೆನ್ಸ್ ಮಾಡ್ತಾರೆ ಯಾನು ಮ್ಯಾನೇಜರ್ ಓ ಈ ಮ್ಯಾನೇಜರ ಇಂದುಪುರ ಎನ್ನನೆ ಅರೇಂಜ್ಮೆಂಟ್ ಪಲ್ಲೆಕ ಮೂಲ ಬರ್ತೀಯನಾ 4 ಜನ ಅಲ್ಲಿ 4 ಜನ ಉಳ್ಳೀರು 4 ಜನ ಉಲೆ ಉಳ್ಳೀರು ಬೊಕ್ಕ ಅಕ್ಕುಲು ಇಚ್ಚನ್ನ ಪಗಿಂಬೇನು ವೇಷ ಪಾಡ್ಪೋ Yes, sir. ಅಲ್ಲಿ ಒಂದು ವೇಳೆ ಗಿರಾಕಿ ಜಾಸ್ತಿ ಬರ್ತಂಡ ಯಾನ್ಲ ವೇಷ ಮಾಡುವೆ ಬಾರಿ ಖುಷಿಯಾಡು ಬಾರಿ ಖುಷಿಯಾಡು ಅಂಚನ ನಿಖಿಲನ ಅದ ಪೂರ ಒಂದು ರದ್ದು ವರ್ಷ ಅಂಡು ಬಾರಿ ಖುಷಿಯಾಡು ಸರಿ ನಡಪಿ ನಡಪಲೇ ಏನೇ ಬರಲ್ಲ ಈರ್ ನಡಪಲೆ ಬಿಲ್ಲು ಕೊಡ್ದು ಈರ್ ನಡಪಲೆ ನಿಖಿಲ ಎಲ್ಲದ ಮುಂದೆ ಬೋರ್ತಿನ ಅದು ಕೊರಕಂದಿಲ್ಲ ನಡಪಲೇ ಪೋದ ಜೀಪಿಡಗುಲ್ಲ ಅವಳು ರಾಜಿ ಜೈಪುರ್ದೆ ಆಗುಲ್ಲೋಡು ದಾಯಗುಲ್ಲೋಡ ಎಂಜಿನ ನಿನಗೂ ಮತ್ತೊಂದು ರೇಮುಲು ಮನೆ ಊಟ ಎನ್ನ ಏರಿಯೋಡು ಎಂಗು ಗೊತ್ತಿಪ್ಪಂದೆ ನಿಖಿಲ ಡ್ಯಾನ್ಸ್ ಕ್ಲಬ್ ಬಾರ ನಿಖಿಲ ಮನೆ ಊಟ ಎಂಜಿನ ನಿನ್ನೊಂದು ಮನೆ ಊಟ ಮನೆ ಊಟ ನೀನು ಹಿಡಿದು ಬಕ್ಕ ಮನೆ ಊಟ ಅತ್ತೆ ಬೊಕ್ಕ ಜೈಲು ಊಟ ತುಳು ಭಾಷೆ ಸಂಸ್ಕೃತಿಯ ಸೊಗಸು ಕರಾವಳಿಯ ಸೊಗಡನ್ನು ನಮ್ಮ ಟಿವಿಯಲ್ಲಿ ನೋಡುವ ಅವಕಾಶ. ಕರಾವಳಿಗರ ಮನಗೆದ್ದ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿ ಜಿಯೋ ಟಿವಿಯಲ್ಲೂ ಇದೀಗ ಲಭ್ಯ. ಜಿಯೋ ಸಿಮ್ ಇರುವ ಮೊಬೈಲ್ನಲ್ಲಿ ಜಿಯೋ ಟಿವಿ ಆಪ್ ಇನ್ಸ್ಟಾಲ್ ಮಾಡಿ ನಮ್ಮ ಟಿವಿ ಎಂದು ಸರ್ಚ್ ಮಾಡಿ. ನಮ್ಮ ಟಿವಿಯ ಎಲ್ಲ ಕಾರ್ಯಕ್ರಮಗಳನ್ನು ದಿನದ 24 ಗಂಟೆಯೂ ನೇರ ಪ್ರಸಾರದಲ್ಲಿ ನಿಮ್ಮ ಮೊಬೈಲ್ನಲ್ಲೇ ನೋಡಿ ಆನಂದಿಸಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಹೊಸ ನಮನೆದ ಮನೆ ಊಟಡು ಬಂಜಾರ ಉನ್ಪಾಯರು ಒಂಜಾತ್ ತೆಲ್ಪಾಯರು ಕೂಟದ ಬಗೆಟ್ ಪನೋಡುಂದೇಜಿ ಕೂಟದ ಕಲಾವಿದರನ ಬಗೆಟ್ಲ ಪನೋಡುಂದೇಜಿ ಆಂಡಲ ಈ ಒಂಜಿ ತಲತ್ತ ಒಂಜಿ ಕಟ್ಟಿ ಎಂಚಂಡು ಬಟ್ಟ ವೇದಿಕೆ ಇಡುಪುನ ಕಲಾವಿದರ ಅಕಲ್ನ ಪೊಲ ಮಲ್ತೊಂದು ಐಡ್ಬೊಕ್ಕ ತೀರ್ಪುಗೆ ಎನ್ನ ಕ್ರಮ ಕುದರ ಬಲ್ಲೆ ಹರಿಸರ್ ತಿಂತುಂಬೆ ಉಮೇಶ್ ಬಿಜಾರ್ ಹರಿಶ್ಚಂದ್ರ ಪೆರಾಡಿ ನಾರಾಯಣ ಭಟ್ ಲಕ್ಷ್ಮೀಶ್ ಗಂಜಿಮಠ ಮಲ್ತೊಂದಲ್ಲೇ ಗುರು ಅಣ್ಣ 2 ದಿವಸ ಮಲ್ತೊಂದಲೆ ಯಾ ಮಿಜಾರ್ ಯಾನ್ ಆ್ಯಕ್ಚುಲಿ ನಿಂಗೆಲ್ಲ ಗ್ರೂಪ್ದ ಮಲ್ಲ ಫ್ಯಾನ್ ಪ್ರತಿ ಗೊತ್ತುಂಡು ತೆಲ್ಪಾಯರ್ ಏದು ಬಂಗೊಂಡು ಮಲ್ಪುನಕ್ಲೆ ಗೊತ್ತಾಪುಂಡು ಪ್ರತಿ ಸರ್ತಿ ಹೊಸ ಟಾಪಿಕ್ ಬತ್ತೊಂದು ಹೊಸತ್ ಡಯಲಾಗ್ ಬರೆದು ಪುನಃ ಪಿರ ಕಾಮಿಡಿ ಆವಡು ವರ್ಕ್ ಆವಡು ಅವೇನು ಸ್ಟೇಜ್ಡ್ ಮಲ್ಪರ ಬಂಗ ಮಲ್ತಿನಕ್ಲೆ ಗೊತ್ತೋಪುಂಡು ಇಂಥ ಎಡ್ಡೆ ಆತನ ಐಡಿಯಾ ವಾಸ್ ನೈಸ್. ಮನೆ ಊಟ ಬಂದು ಅವು ಸುರುತ ವಾಸ್ ಬ್ರಿಲಿಯಂಟ್. ಇಲ್ಲದಕ್ಕಲೆ ಬಂದಾಗ ಮಗಕ್ಕೆ ನೆರ್ಪಿನ ಆ ಮೂಜಿಲ ಡಿಫ್ರೆಂಟ್ ಮಲ್ತಿನ ಲೈಕಾಂಡ್ ಕ್ಲೈಮ್ಯಾಕ್ಸ್ಡ್ ನಮ್ಮ ಪೊಲೀಸ್ ಕ್ಲೈಮ್ಯಾಕ್ಸ್ ಪಂಚ್ ಎಡ್ಡೆ ನಮ್ಮ ಮಾತಾಡಲ ನಮ್ಮ ಹೆಂಗೆ ಗೊತ್ತೋಜು ಬಲೆ ತೆಲಿಪಲ್ಲೆ ಪೊಣ್ಣುಲು ಮಾತ್ರ ಭಾರಿ ಶೋಕ್ ತೋಜು ಅಪ್ಪ ಆನುಲ್ಲೇ ಇಡ್ತು ಪೊಣ್ಣುಲ್ಲ ಆತ ಪೊರಲು ಮಲ್ಪಿಜಾರ ಆತ ಮಲ್ಪ ನಮ್ಮ ಲಕ್ಷ್ಮೀಲ ಇರ್ನ ಪುದರ್ದೆ ಹರಿಶ್ಚಂದ್ರ ಓಕೆ ಕಮೌಂಡ್ ನೈಸ್ ಮಸ್ತ್ ತೆಲ್ಪಾಯರು ಥ್ಯಾಂಕ್ ಯು. ಹಲೋ ವಿಜಯಣ್ಣ ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ಇದೀಗ ಸೊಲ್ಮೇಲೆ ಮನ್ಪ ಈ ಬಾರಿ ಡೆಡಿಕೇಟ್ ಆದ ಬಲೆ ತೆಲ್ಪಲ್ಲಿ ಏಪಲ್ಲ ಪರ್ಫಾರ್ಮೆನ್ಸ್ ಕೊಡ್ಪಾರು ಸುಮಾರು ಜನ ಮನತ್ ಪೋತಿರು ಮಾತ್ರ ಇದು ನಂಗೆ ಕೈ ಕೊಡ್ತಿದ್ದಾರೆ ಆ್ಯಂಡ್ ಜನಕ್ಲೆಲ್ಲ ಕೈ ಕೊಡ್ತಿದ್ದಾರೆ. ಜನಕ್ಲೆ ಉಮೇಶ್ ಬಿಜಾರ್ ಬಂದಾಗ ಒಂದು ಸಚಿನ್ ತೆಂಡೂಲ್ಕರ್ ಲಕ್ಕ ಒಳ್ಳೆ ಟೀಮ್ ಬಿಟ್ಟು ಸೊ ಒಂದೇ ತೂವರ್ ಲಂಚನೆ ಒಳ್ಳೆರು ಅದು ಅವೇ ಆಯ್ಕೆ ಕುರುಂಬಿಲ್ ಕುಜಲ ಇದನ್ನ ರೋಹಿತ್ ಶರ್ಮಾ ಬಂತು ಮಾತ್ರ ಆ್ಯಕ್ಚುಲಿ ಉಮೇಶ್ ಬಿಜಾರ್ ಬಂದಾಗ ಇದು ಆಲ್ ದ ಫಸ್ಟ್ ಮ್ಯಾಚ್ ಇದು ತಿಕ್ಕನುಪ್ಪಂದು ಮಾತ್ರ ಉಮೇಶ್ ಬಿಜಾರ್ನ ಪುದರ್ ಏಪಲ್ಲ ಫಸ್ಟ್ ಪುದರ್ ಬರ್ಕೊಂಡು ಅವು ದೇಪನ್ನಾಗ ಇನ್ನ ಟೀಮ್ಲ ಇನ್ನು ಒಟ್ಟಿಗೆ ಎಡ್ಡ ಪರ್ಫಾರ್ಮೆನ್ಸ್ ಪೇರು ಇನಿ ಆರ್ನ ಪೊಸಲ್ ಎಂಟಿ ಸರ್ ಇನ್ಸ್ಪೆಕ್ಟರ್ನ ನಾರಾಯಣ್ ಭಟ್ರು ಈರ್ನ ಹಿಂಗೆ ಆ್ಯಕ್ಟಿಂಗ್ ಬಾಯ್ ಲೈಕ್ ಆಯ್ಕಾಂಡ್ ಒರಿಜಿನಲ್ ಒಂಜಿ ಡ್ಯಾನ್ಸ್ ಬಾರ್ ಪೋಪಿಲಕ ಆ್ಯಕ್ಟಿಂಗ್ ಮಲ್ದಾರ್ ಸ್ಟೈಲ್ ಇರ್ನ ಎಂಟ್ರಿ ಬಾರಿ ಲಾಯ್ಕ್ ಆತನ್ ಬೊಕ ಹೆಂಗೆ ಇನಿ ಔಟ್ ಆಫ್ ಆಲ್ ದ 5 ಇನಿ ಹರೀಶ್ ಚಂದ್ರನ ಪೊಣ್ಣನ ಆ್ಯಕ್ಟಿಂಗ್ ಸೂಪರ್ ಆತನ್ ಬಾರಿ ಇನ್ನು ಡೈಲಾಗ್ ಡೆಲಿವರಿ ಇಲ್ಲ ಬೊಕ ಪಾತ್ರನ ಸ್ಟೈಲ್ ಬಾರಿ ಹೆಂಗೆ ಏನೋ ಫ್ಲಾಲೆಸ್ ಪನ್ಪಿರ್ದೆ
ಅಂಚ ಮಸ್ತ್ ಲಾಯ್ಕ್ ಆತನು ಓವರಾಲ್ ಲಕ್ಷ್ಮೀ ಚಾನಲ್ ಆ್ಯಕ್ಟಿಂಗ್ ಲಾಯ್ಕ್ ಆತನು ಪದ್ಯ ಲಾಯ್ಕ್ ಆತಂಡು ಸ್ಕ್ರಿಪ್ಟ್ ಲಾಯ್ಕ್ ಆತನು ಕಾನ್ಸೆಪ್ಟ್ ಲಾಯ್ಕ್ ಆತಂಡು ಮೂರು ಜನ ಟಾಪ್ ಪರ್ಫಾರ್ಮೆನ್ಸ್. ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ವಿಜಯಣ್ಣ ಮಿಜಾರ್ ಬಣ್ಣ ಊರ್ದ ಪುತ್ರ ಬಣ್ಣ ಗೊಂಜಾತ ಪುತ್ರ ಬರ್ಕೊಂಡು ಒಂಜಿ ಮಿಜಾರ್ ಅಣ್ಣಪೆರಿ ಯಕ್ಷಗಾನ ಕ್ಷೇತ್ರದ ಅಂಚನೆ ಮಿಜಾರ್ ಗೊತ್ತು ಆನಂದ್ ಆಳ್ವೇರು ಕಂಬಳದ ಕ್ಷೇತ್ರೋಡು ಅಂಚನೆ ಇತ್ತೆ ವೈದ್ಯಕೀಯ ಶಿಕ್ಷಣ ಕ್ಷೇತ್ರೋಡು ಮಿಜಾರದ ಡಾಕ್ಟರ್ ಮೋಹನ್ ಆಳ್ವೇರ್ ಆಯ್ತು ಒಟ್ಟಿಗೂ ಮಿಜಾರದ ನಮ್ಮ ವಿಜಯನಾಥ್ ವಿಠಲ್ ಶೆಟ್ರು ಆಯ್ತು ಒಟ್ಟಿಗೂ ಕೊಡೊಂಜಿ ಮಿಜಾರದ ಮಲ್ಲಸೋತು ಉಮೇಶ್ ಮಿಜಾರ್ ಬಕ್ಕ ಕೋಟ ಆ ಪುತ್ರ ನನ್ನಲತಿ ಎತ್ತರ ಪಾಡ ಒಂದು ಬನ್ನೊಂದಿತ್ತೆ ಡಾಕ್ಟರ್ ಶಿವಶರಣ ಶೆಟ್ರು. ಅವೇ ಪೋಯ್ ಸರ್ತಿ ನಿತಿನ್ ನಿಖಿಲ್ನ ಕೂಟಾಗಿ ಸೇರಿದು ಬೊಕ್ಕಲ ಗಟ್ಟಿ ಅಂಡ್ ಈ ಸರ್ತಿ ಮಾತ್ರ ಒಂದು ಈ ನಾರಾಯಣ್ ಭಟ್ರನ್ ಲೆತನ್ ಬೈದಾರೆ ಕುಡೊಂಜಿ ಸರ್ಚ್ ಉಲಾಯ್ ಬಾತಿನ ಮ್ಯಾನರಿಸಮ್ ಅವಡ ಕುಲ್ದಿನ ಮ್ಯಾನರಿಸಮ್ ಸೂಪರ್ ಬಾತಂದೆ ಒಂದು ಕುಡೊಂಜಿ ಎಡ್ಡೆ ಆರ್ಟಿಸ್ಟ್ ನಂಜನಿಕಲ್ನ ಟೀಮ್ ಇಡ್ದೈತೆ ಅಂದ್ರೆ ಎಂಗೆ ಖುಷಿ ಆಯ್ನಿ ಒಮ್ಮನೊಂಜನಿ ಕ್ಯಾರೆಕ್ಟರೈಸೇಷನ್ ಮಂದಿನ ಹರೀಶ್ನ ಅವೊಂಜಿ ಪೈಲಟ್ನ ಮಂದಿನ ಹೆಂಗೆ ಭಾರಿ ಖುಷಿ ಆಂಡ್ ನನ್ನೆಲ್ಲ ಎಡ್ಡೆ ಮಂತ್ಲಿ ಉಮೇಶ್ ಫೈನಲ್ಡ್ ಬೊಕ್ಕಲ ಪೊರ್ಲು ಬರೋಡು ಆಲ್ ದಿ ಬೆಸ್ಟ್ ಕೀಪ್ ಇಟ್ ಅಪ್. ಸೊಲ್ಮೆಲು ಈ ಪೊರ್ತುಡು ಕೊಡಲಾತ ಜನಕಲಿಗೆ ಸೊಲ್ಮೆ ಪನ್ನೋಡು ಒಂಜಿ ಯೂನಿಟಿ ಹಾಸ್ಪಿಟಲ್ ಅಂಚನೆ ಮೆಟ್ರೋ ಫರ್ನಿಚರ್ ವರ್ಲ್ಡ್ ತಲಪಾಡಿ ಅಂಚನೆ ವಿಜಯಲಕ್ಷ್ಮಿ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ಜಯಲಕ್ಷ್ಮಿ ಸಾರೀಸ್ ಕಟ್ಪಾಡಿ ಮಕ್ಕಳೇ ಮಾತಿರಗಲ ಸೊಲ್ಮೇನ್ ಪನ್ನೊಂದು ತೀರ್ಪುಗಾರರಿಗೂ ವಂದನೆ ಪನ್ನೊಂದು ಅಭಿನಮಲ್ದಿನ ಕಲಾವಿದರಿಗೂ ಸೊಲ್ಮೇನ್ ಪನ್ನೊಂದು ತೂಯಿನ ನಿಕಲಿಗೂ ಸೊಲ್ಮೇಲ್ ಪನ್ನೊಂದು ಇನ್ನಿ ತೆಗೆದಾಗಪ್ಪ ಸೊಲ್ಮೆ ಕಾಮಿಡಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.